ಹಲೋ ಫ್ರೆಂಡ್ಸ್ ಮಾತ್ರ ನಮಸ್ಕಾರ ಎಂಚವಾರ ಮಾತೆಲ್ಲ ತುಲೆ ದುಂಬೊಂಜಿ ಗಾದೆತ್ತುಂಡು ಹೆಂಡತಿಯೊಬ್ಬಳು ಮನೆಯೊಳಗಿದ್ದರೆ ನನಗದು ಕೋಟಿ ರೂಪಾಯಿ. ಸೊ ಇತ್ತೆ ಆ ಗಾದೆ ಉಲ್ಟಾದಂದ್ರೆ ಹೆಂಡತಿಯೊಬ್ಬಳು ಮನೆಯೊಳಗಿದ್ದರೆ ನಾನಾ ರೀತಿಯ ಕೈಪುಂದು ತುಲೆ ಇದನ್ನು ತೊಯ್ಪುವೇನೆ ತುಲೆ ಒಂಜಿ ಆಮ್ಲೆಟ್ ಬುಕ್ಕೊಂಜಿ ತುಲೆ ಒಂಜಿ ಥರ ಪಲ್ಯ ಟೈಪ್ ದಂಜನೆ ಬುಕ್ಕೊಂಜಿ ಸಾರು ಬುಕ್ಕೊಂಜಿ ತುಲೆ ಎಂದೊಂಜಿ ಒಂಜಿ ಥರ ಟೈಪ್ ಕೈಪವು ನಿಗ್ಲೆಗ್ ತುಳೆ ಇಂಚಿನ ಬರೋ ಸಂಗತಿ ಉಂಡು ತುಳೆ ಈತ್ ಬಗೆತ ಕೈಪು ತಿಕೊಂಡು ಹೆಂಡತಿಯೊಬ್ಬಳು ಮನೆಯೊಳಗಿದ್ದರೆ ನಾನಾ ರೀತಿಯ ಕಜಪು ರೆಡಿಯಾಗುತ್ತೆ ತುಳೆ ಈ ರೈಸ್ ಜೊತೆ ತುಳೆಗೆ ಒಂಜಿ ಸಾರು ಒಂದು ಬೇಳೆ ಸಾರು ಒಂದು ಬುಕ್ಕೊಂಜಿ ಪದಿಂಜಿಲ ಬುಕ್ಕ ಬೇತೆ ಪುರ ಪಾಡ್ದ ಒಂಜಿ ಗ್ರೇವಿ ಟೈಪು ಬುಕ್ಕೊಂಜಿ ಆಮ್ಲೆಟ್ ಒಂದು ಈ ಕಜಪು ಪಂಡ ಒಂದು ಕೇಣೆ ಓಕೆ ತೀರದ ಫ್ರೆಂಡ್ಸ್ ಈತೆ ಪೂರ ಗುಣ ಉಂಡು ಪಂಡ ಮದ್ಮೇನಾಗ್ಲಿ ಮಾತ್ರ ಈ ಒಂಜಿ ಚಾನ್ಸ್ ತಿಗುಣೆ ಓಕೆನಾ. ಸೊ ಈ ಒಂಜಿ ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಕೊರ್ಲೆ ಅಂಜನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ. ಓಕೆ ಬಾಯ್ ಬಾಯ್.